ವಾ 1 ಕ್ವಿಂಟಲ್ ಚಿಲ್ಲರಲ್ಲೇ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನು ಮೈಸೂರಿಗೆ ಪೋದ್ ಬತ್ತಿಯೊಕ್ಕ ಇನಿ ವ್ಲಾಗ್ ಮಂತೊಂದುಲ್ಲೆ. ಮೈಸೂರಿಗೆ ಪೋದು ದಾಲ ದೆತೊ ನನ್ನ ಮನುಷ್ಯ ಪಂಡ ಯಾನ್ ಒಟ್ಟಿ ದಾಲ ದೆತೊಂದಿಜ್ಜ ಆಂಡ ಐಡಿಯಾ ನಿಜ್ಜೆ ಅಲ್ಪ ಪೋದು ಅಮಸರಾಗ ಬತ್ತೀನಿ. ನಾನೊಂದು ಸರ್ತಿ ಏಪನಲ್ಲ ಪ್ಯಾರೆ ಚಾನ್ಸ್ ತಿಕ್ಕಂಡ ಪೋಕ ಅಂತೆ ಗಂಟೆ ಪತ್ತಾಂಡ್ ಇನಿ ಚಾಗ್ ದೋಸೆ ಬೊಕ್ಕ ಚಟ್ನಿ ಮಲ್ದೆ ದಯಪಂಡ ಬೇಲೆ ಗುಲ್ಲೇರು ದಾದ ಬೇಲೆ ಅನ್ನಿಕ್ಲೆಗ ತೂಪವ್ಯಾನ್ ಬೊಕ್ಕ ಗಾಯ್ ಚಾಂಡ್ ಅಪ್ಪ ಪತನ್ ಪೋಯೇರು ಬೇಲೆ ದಾರಿಕ್ ಯಾನ್ ತೂಪವೇ ನಿಕ್ಲೆಗ್ ದಾದ ಬೇಲೆ ಅನ್. ಹಾಯ್ ಎಂಕ್ಲ ಹೊಸ ಕಂಜಿ ಒಂದು ಕನದಿನ ಎಂಕ್ಲು ಗೌರಿ ಇಂದು ಪುದರ್ ಗೌರಿ ಹಾಯ್ ಪಾಪ ಗೈಸ್ ಎಂಕ್ಲ ಈ ಸರ್ತಿ ಸಾಗೋಲಿ ಮಂತೊಂದಿಜ್ಜ ಜೆಸಿಪಿಡ್ ಗುಂಡಿ ದೆತ್ತೊಂದುಲ್ಲೇರು ದೈ ನಡ್ರೆ ನನ್ನ ಕಂಗು ದೈ ಅಂಚ ಒಂಜಿ ಕಂಡೆಪ್ಪುನತ ಎಂಕ್ಲ ಅಂತ ಬಂಗಾಪುಂಡು ಪಂಡದು ಈ ಸರ್ತಿ ಜೆಸಿಪಿಡ್ ಗುಂಡಿ ದೆತ್ತದು ದೈ ದಿಯೋಡೊಂದುಲ್ಲ ಇತ್ತೆ ಬರ್ಸತ ಇತ್ತೆ ದೀಪುಜೇರು ದೈ ಇತ್ತೆ ಗುಂಡಿ ಮಾತ್ರ ದೆತ್ತು ದೀನಿ. ಯಾನಿ ಈ ವ್ಲಾಗ್ ಮನ್ಪುನಾಗ ಬರ್ಸ ಇಜ್ಜಾಂಡ್ ಆನಿ ಒಂಜಿ ದಿನ ಬರ್ಸ ಇಜ್ಜಾಂಡ್ ಅಂಚೆ ಎಂಕ್ಲ ಗುಂಡಿ ದೆತ್ತು ದಾಂಡ್ ಬರ್ಸ ಬೈದುಂಡ ಅರ್ಧಡೆ ಉಂಟುದು ಎಂಕ್ಲ ಗುಂಡಿ ದೆಪ್ಪುನ ಬೇಲೆ. ಪೂರ ಕಂಗದಾಯ್ಕ್ ಗುಂಡಿದೆ ಇದೇರು ಫುಲ್ಲು ನಟೆ ಫುಲ್ಲು ಕಂಡಾಡು ಫುಲ್ಲು ತೋಟನೆ ದೀಪುನಿ ಅಂಚ ಜೆಸಿಪಿಡ್ ಪೂರ ಒಕ್ಕೊಂದುಲ್ಲೇರು ಜೆಸಿಪಿಡ್ ಗುಂಡಿ ದೆತ್ತೊಂದುಲ್ಲೇರು ನನೊಂಜಿ ಜೆಸಿಪಿಂಡು ಅಲ್ಪ ವಾಕಲ್ನ ಬೇತಕ್ಲ ಇರಗ ಚಾ ಇಲ್ಲಲ್ಲುಂಡು ಬಲೆ ಪೋಯ್ ಚಾ ಇಲ್ಲಲ್ಲುಂಡು ಪೋಯ್ ಬಲೆಂದು ಇರ್ ಇರ್ ಬಲೆ ದೋಸೆ ಉಂಡು ದೋಸೆ ಅಂತಿದೆ ಬಲೆ ಪಟದೆ ಪುಜ್ಜಿ ನನ್ನ ಸಾಗೋಳಿಜ್ಜತೆ ಅತ್ತ ನನ್ನ ಸಾಗೋಳಿಜ್ಜತೆ ಎಲ್ಲಿ ಪಣಕ ಸಾಲೆ ಪಣಕ ಕೊಯ್ಪೇಕಿನ ನನ್ನ ಅಜ್ಜಿ ಇತ ಸರಿ ಕೊಯ್ಯ ರಾತ್ರಿ ಜನ ಐತೆ ಕೊಯ್ಯನ ನಗ ಮಲ್ಪಣಕ ಮಲ್ಪೊಡೆ ಅಂದು ಆರ್ ಸ್ಲೋ ಮಲ್ಪುನ ಅಂಬೇರು ಸ್ಲೋನ ಅಂಚ ಅವು ಎಲ್ಲಿಯ ಗುಂಡಿ ಎಪ್ಪುನ ಮಣ್ಣು ಐತೆ ಇಡ್ಡೆಜ್ಜ ಮಣ್ಣು ಮಾತಾಡೀನಿ ಆಯ್ತು ಆಯ್ತು ದಯ್ಯಾತು ಬತ್ತಿಜಿ ತುಲೆ ಬರ್ಸ ಬೈದುಂಡು ಫುಲ್ ಆತ ನೀರು. ಪೋಯ್ ಸರ್ತಿ ಆನೆ ಬರಿಕೆತ್ತಿದೆ ನರ್ತೆ ಪಿಜ್ಜಿದೆ ಫಸ್ಟ್ ಬ್ಲಾಗ್ ಮಂತಿದೆ ಈ ಸರ್ತಿ ಅವು ಓವುಲೆಜ್ಜಿ ಐ ಬೊಕ್ಕ ಕೇಕ್ ಒಯ್ತಿನ ಮಿಷಿಂಡು ಫುಲ್ ವೀಡಿಯೋಸ್ ಪೂರ ಮಂತಿತ್ತೆ ನನರ್ದು ಬೊಕ್ಕ ಅವು ಇಜ್ಜಿ ಫುಲ್ ಮುಲ್ಪಡ್ದು ಸ್ಟಾರ್ಟ್ ಆಯ್ನ ಆಡೆ ಮುಟ ಫುಲ್ ಕಂಡ ಇತ್ತಂಡು ನನಗೆ ಫುಲ್ ತೋಟದಿ ಒಂದುಲ್ಲೇರು ನನ್ನ ಅವುಲ ಇಜ್ಜಿ ಬೇಜಾರ ಅವನುಂಡು
ನನ್ನ ಕಂಡ ಕೇಯಿ ಪುರ ತುಯ್ಯರನೆ ತಿಕ್ಕಂದು ಬೊಕ ಎಂಕಲ್ ಅಂಚನೆ ಅಪ್ಪಗ ಪುರ ಬಂಗ ಅಪ್ಪುಂಡು ಪಂಡದು ದೈದಿ ಒಂದುಲ್ಲ ಗೌರಿ ಗೌರಿ ಗೊಲ್ಲ ಎಲ್ಲೆ ಗೊಲ್ಲ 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 ಹೇ ಹಾಯ್ ಹೇ ಹಾಯ್ ಪೆಲಕಾಯಿ ಬಂದು ಜಂಬೆ ಓ ಮುರಾನಿದ ತುಪ್ಪು ನಿಂಜಿನ ಬರ್ಲೆ ಓ ಅರುಲೇರಾ ಕರ್ ಪೈಯಲ್ಲಡೆ ಗೌರಿ ಗೌರಿಂದ ಗೌರಿ ಏಯ್ ಗಾಯ್ಸ್ ಯಾನ್ ಮೂರು ಕೋರ್ದಂಗಡಿ ಪೋದು ವೆಯ್ಟ್ ಚೆಕ್ ಮಂತೊಂದುಲ್ಲೆ ಎನ್ನ ವೆಯ್ಟ್ ಎತ್ತುಲೆ ನೆಟ್ ಕೇಜಿ ತು ಎರೊಂತೊಲಿ ವಾ 1 ಕ್ವಿಂಟಲ್ ಚಿಲ್ಲರುಲ್ಲೆ ಗಾಯ್ಸ್ ಒಂಜಿ ತಿಕ್ಕಡ್ ದತ್ತೊಂದುಲ್ಲೇರು ಮುಲ್ಪ ಅಕ್ಲು ಕಂಗದ ಗುಂಡಿ ಮನ್ಪೆರ ಕುಟ್ಟಿ ಪಾರ್ದಿತ್ತೇರು ಐಬ ಜೋರ್ ಬರ್ಸ ಬತ್ತನ ತಾಪ ಕಂಗದ ಗುಂಡಿದ ಪೆರ ಐಜಿ ಐಕ್ ದತ್ತೊಂದುಲ್ಲೇರು ನಿಗ್ಲೆ ತೂಪ ವ್ಯಾನ್ ಈ ಸರ್ತಿ ಮಾತ್ರ ನಾನು ಬರ್ಪೇಶ್ವರದಕ್ಕಿಜ್ಜಿ ನೀರುಂತುದುಂಡು ಈ ಕಂಡದೇರು ಐಬೊಕ್ಕ ಎಂಕ್ಲಂದೆ ಗುಂಡಿದೆ ಪೂರ ನೀರುಂತು ಪೋತುಂಡು ನನ್ನ ಎಲ್ಲಂಜಾನಾಗ ದೈದಿನಾಗ ಅರ್ಧ ಒಂದು ಅಪ್ಪುನ ಅಂತ ನರ್ತೆ ಇಜ್ಜಿ ಸರ್ತಿ ನರ್ತೆ ಆಪುಂಡು ನಾನು ಮುಲ್ಪ ಪೂರ ದೈದಿಯರ ಕಂಗದ ಗುಂಡಿದೆ ಇದೇರು ಯಾನು ವಿಡಿಯೋ ಅನ್ಪರ ಬರ್ತೀನಿ ದಪ್ಪುನ ಬೋಡತ್ತ ಇತ್ತೆ ಕೃಷಿಕೇರು ಕಮ್ಮಿ ಆತ ಆಯ್ಕೆ ತುಯ್ಯಾರ ಮಾತಾಡಲ್ಲ ಹೌದಾದಂಡ ಮುರನಿ ಪಕ್ಕಡೆ ಕುಟ್ಟಿ ವಾರ್ದು ಒಂದು ವರ್ಷ ಬೋವ ನಾನ ಹೋವ ಬರುವ ಪಾಟೀಲ್ ಮುರಾನಿ ಮುರ್ಕದನ್ನು ಪಡೀಲ ಮುಗಿದು ಹಿಂಗೆ ಮೀನತ್ ಮಲ್ಲ ತೆಗೆದು ಮಾರ್ಗೋಡು ಪುರಿಯೋಳು ಓಡು ಪಡೀಲಿ ತಿಕ್ಕನ ಇರೇಗ ಏನ ಪತ್ತೇರು ಪತ್ತದು ಪಟ ಕೊಡ್ತೇರು ಮೊಬೈಲ್ ಮಲ್ಲಣ್ಣಂಜಿ ಆದಿ ಗಜಿ ಅವಗೆ ಯಬ್ಬೋ ಆತ್ ಮಲ್ಲ ಏನ್ ದೆರ್ಪೇರೆ ಏತು ಕೆಲವರ ಪೇರು ಪಾತನಂದೆ ಕೆಲವರ ಪೇರು ಟೈರ್ ಚಕ್ರದ ತಿಕ್ಕಿದಂತ ಹೇಳ್ತೀನಲ್ಲ ಅದಂದು ನೇಚರ್ ತಂಪುಂಡು ಕಂಗದ ಗುಂಡಿ ನೀರು ಎರ್ಕುದು ಓದ್ತುಂಡು
ಅದ ಮತ್ತೆ ಬೇಕಾಪು ಬಿರಾನಿ ಹಾ ಇತ್ತ ನೀರು ಬರ್ಸ ಬರ್ತನ್ ಜೋರು ಸತ್ವಡೆ ಬರ್ಸವಾರಡು ಪಿಚ್ಚರ್ ಹೋಗ್ತೀವಿ ಹಂಗಾರೆ ಬರ್ತದೆ ಈ ಸರ್ತಿ ಲೇಟ್ ಆಗತ್ತೆ ಈ ಸರ್ತಿ ಲೇಟ್ ಆದ ಕೆಲವರು ನೇಜಿ ಮುರಾಣಿ ಬಾಡ್ನಿಗೆ ಎಲ್ಲಂಜಿ ಬಾಟ್ ತಂಗದ ಹೊಂಡಿದೆ ಇದು ನನಗೆ ನಾನು ಸೋಪು ಎಲ್ಲಂಜಿದೆ ನೀನು ಅಡೆಗೆ ಉಂಡತ್ತ ಕಂಡು ನಾನು ಗಂಡ ಆಯ್ತಾ ಬಾಯ್ ಕಂಡದ ನೀರು ಮಳೆ ಬರುವ ಹಾಗಿದೆ ಗೈಸ್ ಬರ್ಸ ಪೂರ ಜೋರುಂಡು ನಿಕ್ಲಲ್ಪ ಎಂಚುಂಡು ಬರ್ಸ ನಿಕ್ಲಲ್ಪ ನೀರೇ ಗೈಸ್ ಯಾಮೂಲು ಈವ್ನಿಂಗ್ ರೊಟ್ಟಿ ಮಂತೊಂದುಲ್ಲ ಪಂಡ ಬರ್ಸತ ಜೋರು ಐಕಿ ನೀವು ರೊಟ್ಟಿ ಮಂತೊಂದಲ್ಲ ನಿಕ್ಲು ಮಾತಕ್ಕೇನೊಂದಿತ್ತಾರೆ ಇಂಕ್ಲೆಂಚ ರೊಟ್ಟಿ ಮನ್ಪುನು ಒಂದು ಮಸ್ತ್ ಡೀಟೇಲ್ ಆದ್ ಪನ್ಪುಜಿ ನಿಕ್ಲ ಗೊತ್ತುಂಡು ಒಂದು ಫಸ್ಟ್ ಎಂಕ್ಲ ಏತ್ ಬೋಳಾತು ಬೋಲಂತ ಯಾರಿದೆತ್ತೊಂದು ಒಂಚೂರು ಪೊರ್ತು ನೆನೆ ಪಾರ್ದು ಐಬುಕ್ಕ ಮಿಕ್ಸಿಗೆ ಪಾರ್ದು ಗ್ರೈಂಡ್ ಮನ್ಪೊಡು ನೆಕ್ಸ್ಟ್ ಐನ್ ಗ್ರೈಂಡ್ ಮಲ್ತದ ಐಬುಕ್ಕ ಮೂಲು ಉನ್ಪುನು ಒಂತೆ ಪಾರ್ದು ಗ್ರೈಂಡ್ ಮಂತೊಂದಲ್ಲ ಉನ್ಪು ಜಾಸ್ತಿ ಪಾಂಡ ಸೋಕಾಪುಂಡು ಕಪ್ಪ ರೊಟ್ಟಿ ಪೂರ ಮನ್ಪೆರಲ್ಲ ಆಪುಂಡು ಬೊಕ್ಕ ಯಾನ್ ಕರುಕುರಿ ರೊಟ್ಟಿ ಮಂತೊಂದುಲ್ಲ ರೊಟ್ಟಿ ಬೇತೆ ರೀತಿಡ್ಲ ಮನ್ಪೆರು ಎಂಗ್ಳೂರ ಇಂಚ ಮನ್ಪ ಈತ ದಪ್ಪ ಉಂಡು ದೀಂಡ ನೆಕ್ಸ್ಟ್ ಮೂಲು ಬಲವದ ಕಲ್ಲಡ್ ಮೈತಂಡ ಅಂಡು ರೊಟ್ಟಿನ ಬೊಕ ಕೋರಿದ ಕಚ್ಚಪ ಪಾದ ತಿನ್ನಣ್ಣಾಂಡು ಸೋಕಾಪುಂಡು ಮಾತೆರೆಲ್ಲ ಕೋರಿ ರೊಟ್ಟಿ ಪಂಡ ಮಸ್ತ್ ಇಷ್ಟ ಇಪ್ಪುಂಡು ಇಂಕಲ ಅಂಚನೆ ಕೋರಿ ರೊಟ್ಟಿ ಪಂಡ ಮಸ್ತ್ ಇಷ್ಟ ಅಂಚನೆ ಇನಿತ ಬ್ಲಾಗ್ ಎಂಡ್ ಮಂತೊಂದುಲ್ಲ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕು ಆತ್ ನೆಟ ಟೇಕ್ ಕೇರ್ ಬಾಯ್